ನಮಸ್ಕಾರ ಮಾತಾ ವೀಕ್ಷಕರಿಗೆ ಕೆನರಾ ಟು ಕೆನಡಾ ಏರ್ಪುರ ಯೂಟ್ಯೂಬ್ ಚಾನಲ್ ತೋಂದುಲಿರ ಹಾಕ್ಲಿಕ್ಕೆ ಪೂರ ಎನ್ನ ಸಂತೋಷ ನಮಸ್ಕಾರ ಕೆನಡಾಡ್ದು ಇನ್ನೇನು ಜಾಗ ಬೈದೆ ಒಂದು ಕಾಟನ್ ಹಿಂಚಿನ ವಣ್ಪೇರ್ನೆಕ್ ಭಾರಿ ಇಂಟ್ರೆಸ್ಟಿಂಗ್ ಉಂಟು ಪಿರ ತೋಡಾಪು ಶುಗರ್ ರಶ್ ಪಂಡ ಒಂಜಿ ಕಾಟನ್ ಕ್ಯಾಂಡೀಸ್ ಪೂರ ಉಂಡತ್ತೆ ಕಂಪ್ಲೀಟ್ಲಿ ಫಾರ್ ಶುಗರ್ ರಿಲೇಟೆಡ್ ಚಾಕ್ಲೇಟ್ಸ್ ಆವಡ್ ಕ್ಯಾಂಡೀಸ್ ಆವಡ್ ಗಮ್ಮೀಸ್ ಆವಡ್ ಅವು ಪೂರ ಉಂಡು ಒಂಜಿ US ಸೈಡ್ದ ಒಲ ಬೈದೇರು ಒಲ್ಪಾಡ್ದು ಬೈದೇರು ಒಂಜಿ ಮಲ್ಲ ಒಂಜಿ ಸೆಗ್ಮೆಂಟ್ ಉಂಡು ಕೆಲವು ತೂವರ ಪೂರ ಎಕ್ಸೈಟ್ಮೆಂಟ್ ಉಂಡು ಕೆಲವು ಕ್ಯಾಂಡೀಸ್ ತೂಕ ಹೊಸತ್ತು ಯಾಲ ತೂತುಜಿ ಭಾರಿ ಇಂಟ್ರೆಸ್ಟಿಂಗ್ ಉಂಡು ತೂಕ ಉಲಾಯ್ಪೋಯಿ ಎಂಚಿನ ಪೂರ ಉಂಡು ತೂಕ ಓಕೆ ವಾಚ್ ಮಲ್ತದು ಪ್ಲೇ
ಕ್ಯಾಂಡಿದ ಒಂದು ತೊಡ್ಲೆಯಾನು ಉಲಾಯ್ ಕೆಲವು ಜಾಗ ಬರ ತೂಯ ನಿಖಲಗಲ ತೋಜಾಯ ಒಂದು ಮೂಲಂಜಿ ಪುಂಜಿ ಉಂಟು ಹರಡ ಪಾನ್ಗ ಎಂಚಲ್ಲ ರಮ್ಮ ಎಂಚಲ್ಲ ಅದ ಪಾತೆರ ಹೊರದರ ಪಾತೆರ ಜರ ಮೇರದಲ್ಲ ಪಾತೆರ್ಲಾಗ ತೋಜಿ ಅಂಡ್ಲ ಬಾರಿ ಪೊರ್ಲುಡು ಮಲ್ದೇರ ಮಾರ ಎಂಚಿನ ಪರ ಒಂಜಿ ಐಟಮ್ಸ್ ಮಲ್ದೇರ ಬಣ್ಣಗ ತೂವರೆ ಬಾರಿ ಖುಷಿ ಆಪುಣು ಕುಡವರ ಒಂದು ಮಿಸ್ಸಸ್ ಹಾಕೋಡು ಸ್ಕ್ವೇರ್ ಒಂದಲ್ಪ ಒಂದು ಏರಿಗೆ ಮಿಸ್ಸಸ್ ಹಾಕೋಡು ಕೆನಡ ಉಳ್ಳೇರ ಅಕಲೆಗೆ ಗೊತ್ತಾವು ಲೊಕೇಶನ್ಗಳು ಒಂದು ಬಣ್ಣದು ಅಂಚ ನಿಖಲಿಗೆ ಒಂಜಿ ಹೊಸತ್ತದಲ್ಲ ತೋಜಾಗ ಅಂತ ಬಣ್ಣದು ಯಾನ್ ಒಂದು ವಿಡಿಯೋ ಬಂದು ತೋಜ ಲೆಂಡ್ ಬಿಟ್ಟು ತೂಲೆ ಥ್ಯಾಂಕ್ ಯು ಸೋ ಮಚ್. Where are you guys from? Toronto. Toronto. Go, go, go. So before I end it up again, what's your name, sir? Taj King. This is This is Ty. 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 Guys, watch on these guys. They are on the candy festival, I can say here. Sugar Rush. Sugar Rush. Toronto. Sugar at Toronto. So come over here and see their watch their performance. They are 24/7 here. Enjoy and thank you so much, Khaled. No problem. Take care.